ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಮಣ್ಣೊಲಿನ ಗುದ್ದುದು ಒಂಜಿ ಪಲ್ಯ ಮಲ್ಪುಗ ಅವು ಎಂಚ ಮಲ್ಪುನಂದು ತೂಕ ಬೊಕ್ಕ ಈಗ ದಾದ ಮಾತ ದೆತೊಂದೆನ್ಲ ಯಾನ್ ಮುಲ್ಪ ಪನ್ಪೆ ಯಾನ್ ತುಲೆ ಮೂಲು ಫಸ್ಟ್ಗೆ ತುಲೆ ನಿಕ್ಲೆಗೊಂದು ಗುದ್ದುದಿನ ಮಣ್ಣೊಲಿನ ತೋಜವಂದುಲ್ಲೆ ಒಂದು ನಾನು ಆಲ್ರೆಡಿ ಗುದ್ದು ದೀತಿನ ಒಂದು ಎಂಚ ಗುದ್ದುನೊಂದು ತೋಜ್ಪವೆ ತುಲೆ ಇತೇನು ಮಣ್ಣೊಲಿನ ಪೂರ ಕ್ಲೀನ್ ದೆಕ್ಕದು ಆಯ್ತಾ ಕಟ್ ಸೈಡ್ ಪೂರ ಕಟ್ ಮಲ್ತದ್ದು ದೀವೊಂದೆ ಇತ್ತೆ ನಮ್ಮ ಒಂದೇನು ಪೂರ ಗುದ್ದುಡು ಒಂದು ನೆಂಚ ಗುದ್ದುನು ಪಂಡ ಒಂಜಿ ನಿಕ್ಲ ಒವೆ ಒಂಜಿ ಕಲ್ಲು ಇತ್ತಂಡ ಎಲ್ಯ ಗುದ್ದುನ ಆ ಕಲ್ಲಡು ಗುದ್ದೊಳ್ತುಲೆ ಯಾನಿತೆ ಈ ಗುದ್ದುನ ಕಲ್ಲಡು ಗುದ್ದಿಯ ಒಂದೆಂತುಲೆ ಇಂಚ ಗುದ್ದೋಡು ಇಂಚನೆ ಪೂರ ಮಣ್ಣೊಲಿನ ನಮ್ಮ ನೀಟಾದ ಗುದ್ದುದು ದೀವನ್ಗ ನಮಕೊಂದು ಬೊಕ್ಕ ಪಲ್ಯಗ ಬೋಡು ಅಂಚ ಬನ್ನಿ ಇದು ತುಲೆ ಒಂದೇನೆ ಅಂತೆ ಪೂರ ಇಂಚನೆ ನೀಟಾದ ಗುದ್ದುದು ಕೊಣಪೆ ತುಲೆ ಇತ್ತೆ ಪೂರ ಒಂದೆಲ್ಲ ಇಂಚನೆ ಗುದ್ದುದು ಕೊಣತೆ ಈತ ಗುದ್ದುಂಡ ಯಾರು ಮಸ್ತ್ ಪೊಡಿ ಮಲ್ಪರೆ ಪೋಡ್ಚಿ ಈತೆ ಗುದ್ದುಂಡ ಯಾರು ಇತ್ತೆ ನಮ್ಮ ನೆಕ್ ಮಸಾಲ ರೆಡಿ ಮಲ್ಪುಗ ಇತ್ತೇನೊಂಜಿ ಬಣ್ಣಲೆಡ್ ಒಂದು ಮುಂಚಿ ಪಾಡ್ವೆ ಫಸ್ಟ್ ಮುಂಚಿ ಒಂಜಿ 10 ಮುಂಚಿ ಪಾಡ್ಲೆ ನಿಕ್ಲೇತ್ ಖಾರ ಬೋಡು ಆತು ಆ ಮುಂಚಿಗೆ ಯಾನಿತ್ತೆ ಚೂರೇ ಚೂರು ಒಂಜಿ ಸ್ಪೂನ್ ದಾತು ಎಣ್ಣೆ ಪಾಡ್ವೆ ಜಾಸ್ತಿ ಎಣ್ಣೆ ಬುಡ್ಚಿನಕ್ಕೆ ಫ್ರೈ ಮಲ್ಪರೆ ಒಂಜೇ ಸ್ಪೂನ್ ಯಾವು ಈ ಒಂಜಿ ಸ್ಪೂನುಡು ನಮ್ಮ ಫಸ್ಟ್ ಮುಂಚಿನ ಫ್ರೈ ಮಲ್ಪುಗ ತುಲೆ ಫ್ರೆಂಡ್ಸ್ ನಿಕ್ಲೆ ಗೊತ್ತುಂಡು ಯಾನು ಒವೆ ಕಚ್ಪು ಮಲ್ಪಡು ಮುಂಚೆ ತೊಟ್ಟು ದೆಪ್ಪುಜಿ ತುಲೆ ಈತ ಒಂದು ಫ್ರೈ ಆಂಡ್ ಒಂದೇ ನಮ್ಮೈತೆ ಒಂಜಿ ಪ್ಲೇಟಿಗೆ ದೆತ್ತಿವಂಗ ಈತೆ ನಮ್ಮ ನೆಕ್ಸ್ಟ್ ನೆಕ್ ಅವೇ ಬಣ್ಣಲೆಗೆ ಒಂಜಿ ಸ್ಪೂನ್ ದಾತು ಒರ್ದ ಬೇಳೆ ಪಾಡ್ಗ ಫುಲ್ಲು ಒಂಜಿ ಸ್ಪೂನ್ ದಾತು ಒರ್ದ ಬೇಳೆ ಈತೆ ನಮ್ಮ ನೆಕ್ ಚೂರೇ ಚೂರು ಒಂಜಿ ಅರ್ಧ ಸ್ಪೂನ್ ದಾತು ಎಣ್ಣೆ ಪಾಡ್ಗ ಒಂದೇನು ಅರ್ಧ ಸ್ಪೂನೇ ಯಾವ ತುಲೆ ಫ್ರೆಂಡ್ಸ್ ನ್ಯಾಮೂಲ್ ಫಸ್ಟಿಗೆ ಬಂತೆ ನೆಕ್ ಎಣ್ಣೆ ಜಾಸ್ತಿ ಬುಡ್ಚಿ ಫ್ರೈ ಮಲ್ಪರೆ ಅರ್ಧ ಸ್ಪೂನ್ ದಾತು ಎಣ್ಣೆ ಪಾಡ್ಯ ಐಕಿತ್ತೆ ನಮ್ಮ ತುಲೆ ಒಂದು ಉರ್ದ ಬೇಳೆ ಫ್ರೈ ಒಂದು ಬತ್ತಡ ಇತ್ತೆ ನಮ್ಮ ಒಂದು ಮೆತ್ತೆ ಪಾಡ್ಗ ಮೆತ್ತೆ ಒಂಜಿ ಅರ್ಧ ಸ್ಪೂನ್ ದಾತು ಮೆತ್ತೆ ಅವೆಲ್ಲ ನಮ್ಮತ್ತೆ ಫ್ರೈ ಮಲ್ಪುಗ ತುಲೆ ಇಂಚನೆ ಫ್ರೈ ಮಲ್ಪಲೆ ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಬೇರ್ ಸೊಪ್ಪು ಪಾಡುಡು ಬೇರ್ ಸೊಪ್ಪು ಎಂತುಲೆ ಒಂತೆ ಬೇರ್ ಸೊಪ್ಪು ಪಾಡ್ಯ ಬೇರ್ ಸೊಪ್ಪು ಪಾಡ್ದೆಲ್ಲ ಫ್ರೈ ಮಲ್ಪುಡು ಚೂರೇ ಚೂರು ಎಣ್ಣೆ ಪಾಡ್ಲೆ ಜಾಸ್ತಿ ಬುಡ್ಚಿ ಫಸ್ಟಿಗೆ ಪಂಡೆ ಇದು ತುಲೆ ಯಾನು ಒಂಜಿ ಅರ್ಧ ಸ್ಪೂನ್ ದಾತು ಜೀರಿಗೆ ಪಾಡ್ದು ಫ್ರೈ ಮಲ್ತೆ ಐಕೆ ಪಾಡ್ಯ ಇತ್ತೆ ನಮ್ಮ ನೆಕ್ಸ್ಟ್ ಕೊತ್ತಂಬರಿ ಒಂಜಿ 3 ಸ್ಪೂನ್ ದಾತು ಕೊತ್ತಂಬರಿ ಪಾಡ್ಗ ತುಲೆ ಕೊತ್ತಂಬರಿ ಎಲ್ಲ ಪಾಡ್ದು ಅಂಚನೆ ಫ್ರೈ ಮಲ್ಪುಗ ಒಂದೊಂದೇ ಡ್ರೈಯೇ ಫ್ರೈ ಮಲ್ಪುಡು ತುಲೆ ಇಂಚ ಫ್ರೈ ಮಲ್ತ ಆಯ್ಬೊಕ್ಕ ನಮ್ಮ ನೆಕ್ಕಿತ್ತೆ ಚೂರೇ ಚೂರು ಹಿಂಗ್ ಪಾಡುಡು ಹಿಂಗ್ ಚೂರು ದಯಪಂಡ ಒಂಜಿ ನಮ್ಮ ಮಸಾಲ ಪರಿಮಳ ಬರೋಡಾಂಡ ಚೂರು ಹಿಂಗ್ ಪಾಡುಡೆ ಅವು ಮಸಾಲ ಪರಿಮಳ ಬರ್ಪುಂಡು ಹಿಂಗ್ ಪಾಂಡ ಈಗ ಚೂರೇ ಚೂರು ಹಿಂಗ್ ಪಾಡ್ದು ಪೂರ ಮಸಾಲನ ಫ್ರೈ ಮಲ್ಪಲೆ ಇಂಚ ನೀಟಾದ ಫ್ರೈ ಮಲ್ತದು ಆಯ್ಬೊಕ್ಕ ನಮ್ಮ ಒಂಜಿ ಮಿಕ್ಸ್ ಒಂದು ಚಪ್ಪೆ ಆವಡು ಮಸಾಲ ತುಲೆ ಒಂದೇ ಒಂಜಿ ಪ್ಲೇಟ್ ದೆತ್ತಿಕ ಇತ್ತೆ ಒಂದು ನಮ್ಮ ಒಂಜಿ ಪ್ಲೇಟಿಗೆ ದೆತ್ತಿವಂಗ ಇತ್ತೆ ತುಲೆ ಒಂದು ಚಪ್ಪೆ ಆಯ್ಬೊಕ್ಕ ಅವೇ ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದು ನೀರು ಪಾಡಂದೇನೆ ಪೊಡಿ ಮಲ್ಪೊಡುಂದೇನು ಒಂದೇನು ಪೊಡಿ ಮಲ್ತು ಕೊಣಪೆ ತುಲೆ ಇಂಚ ಆತ ಸಣ್ಣ ಪೊಡಿಯ ಒಂದು ಇಜ್ಜಿ ಈತ ಪೊಡಿ ಅಂಡ ಯಾವು ಮೀಡಿಯಮ್ ಈತ ನಮ್ಮ ನೆಕ್ಸ್ಟ್ ತಾರಾಯಿ ಪಾಡ್ಗ ನೆಕ್ ತುಲೆ ಒಂಜಿ ಅರ್ಧ ಕಪ್ ತಾರಾಯಿ ಅವೇ ಮಿಕ್ಸಿ ಜಾರಿಗೆ ಪಾಡ್ದು ಒಂಜಿ ರೌಂಡ್ ತಿರ್ಗಂಡ ಯಾರು ಜಾಸ್ತಿ ನಿಗುಲು ಕಡೆವರೆ ಪೋಡ್ಚಿ ಒಂಜಿ ರೌಂಡ್ ಮಿಕ್ಸಿ ಪಾಡ್ದು ನೀರು ಪಾಡಂದೇನೆ ಒಂಜಿ ರೌಂಡ್ ತಿರ್ಗಲೆ ತುಲೆ ಇಂಚ ನೆಕ್ಕೆ ನೀರು ಪಾಡ್ದಜಿ ಈತೆ ಅವು ಜಾಸ್ತಿ ತಾರಾಯಿ ಪೊಡಿ ಆಪಿನ ಬುಡ್ಚಿ ಇದು ತುಲೆ ನಮ್ಮ ಮಸಾಲ ರೆಡಿಯಾನ ನಾನು ನೆಕ್ಸ್ಟ್ ಒಂಜಿ ಬಾಣಲೆ ಅವೇ ಬಾಣಲೆ ದೀದು ಐಕೆ 2 ಸ್ಪೂನ್ ಎಣ್ಣೆ ಪಾಡಿ ಐಕಿತ್ತೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಪಾಡ್ದು ಫ್ರೈ ಮಲ್ಪುಡು ಬೆಳ್ಳುಳ್ಳಿ ಬ್ರೌನ್ ಆಯಿ ಬೊಕ್ಕ ನಮ್ಮ ಸಾಸಿವೆ ಪಾಡುಡು ತುಲೆ ಇತ್ತೆ ಬೆಳ್ಳುಳ್ಳಿ ಕಾಯೊಂದುಂಡು ಇಂಚನೆ ನಮ್ಮ ಬೆಳ್ಳುಳ್ಳಿ ಕಾಯಡು ತುಲೆ ಕಾಯಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ನೆಕ್ ಸಾಸಿವೆ ಪಾಡ್ಗ ಸಾಸಿವೆ ಒಂಜಿ ಸ್ಪೂನ್ ದಾತು ಸಾಸಿವೆ ಪಾಡ್ದು ಸಾಸಿವೆ ಪುಡೈ ಬೊಕ್ಕ ನಮ್ಮ ಒಂದಿತ್ತು ನಮ್ಮ ಸಾಸಿವೆ ಪಾಡ್ಯ ಅವು ಸಾಸಿವೆ
ಪುಡೈ ಬೊಕ್ಕ ನಮ ನೆಕ್ಸ್ಟ್ ಐಕ್ ಒಂಜಿ ರಡ್ಡ್ ಮುಂಚಿನ ಕಟ್ ಮಲ್ತ್ ಪೊಲ್ತುದು ಪಾಡ್ಗ. ಇದು ತುಲೆ ಯಾನ್ ಮುಲ್ ರಡ್ಡ್ ಮುಂಚಿನ ಪೊಲ್ತುದು ಅವೇ ಫ್ರೈಗ್ ಪಾಡ್ಯ ಎಣ್ಣೆಗ್. ಇದು ಚೂರು ನೇನು ಫ್ರೈ ಮಲ್ತದ ಆಯ್ಬೊಕ್ಕ ನಮ್ಮ ಚೂರು ಬೇರ್ ಸೊಪ್ಪು ಒಂದಿದೆ ನಮ್ಮ ಒಗ್ಗರಣೆ ದೀನಿ. ಈ ಬೇರ್ ಸೊಪ್ಪು ಫ್ರೈ ಆಯ್ ಚೂರು ಫ್ರೈ ಆಂಡ ಯಾರು ಇತ್ತೆ ನಮ್ಮ ತುಲೆ ನೀರುಳ್ಳಿ ಒಂಜಿ ಕಟ್ ಮಲ್ದಿ ಒಂದೆ ಆಲ್ರೆಡಿ ಅವೇನು ಪಾಡ್ದು ಚೂರು ಫ್ರೈ ಮಲ್ಪಲೆ ತುಲೆ ಇಂಚನೆ ಫ್ರೈ ಮಲ್ತದು. ನನ್ನ ನೆಕ್ಸ್ಟ್ ನಮ್ಮ ಕಟ್ ಮಲ್ತ್ ಗುದ್ದುದು ದೀವೊಂದಿನ ಕಟ್ ಮಲ್ತಿನ ಹತ್ತು ಗುದ್ದುದು ದೀವೊಂದಿನ ನಮ್ಮ ಮಣ್ಣುಲಿನ ಪಾಡ್ಗ ತುಲೆ ಇಂಚ ಗುದ್ದು ದೀವೊಂದಿನ ಮಣ್ಣುಲಿನ ಪಾಡ್ದು ಒಂದು ಐಟ್ ಶೋಕು ಮಿಕ್ಸ್ ಮಲ್ಪಲೆ ಒಗ್ಗರಣೆ ಒರ ಒಂತೆ ಪೊರ್ತು ಎಣ್ಣೆಡ್ ಫ್ರೈ ಮಲ್ತದ ಆಯ್ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಉಪ್ಪುನು ಫಸ್ಟ್ ಪಾಡ್ಯಾನು ಒಂಜರೆ ಸ್ಪೂನು ತುಲೆ ಒಂಜರೆ ಸ್ಪೂನು ಉಪ್ಪು ಪಾಡ್ಯ. ಉಪ್ಪು ಪಾಡ್ದು ಒಂಚೂರು ಫ್ರೈ ಆಯ್ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಇತ್ತೈಕ್ ಟೊಮೆಟೊ ಪಾಡ್ಗ ಯಾನ್ ಮುಲ್ ರಡ್ಡ್ ಟೊಮೆಟೊ ಕಟ್ ಮಲ್ತೀವಂದೆ ಅವೆಲ್ಲ ಐಕೆ ಪಾಡ್ದು ಮಿಕ್ಸ್ ಮಲ್ಪೆ ತುಲೆ ಇಂಚನೆ ಮಿಕ್ಸ್ ಮಲ್ತದ ಆಯಿ ಬೊಕ್ಕ ನಮ್ಮ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ಗ ಅವು ಬೇಯರೆ ಇತ್ತೆ ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡ್ಕ ತುಲೆ ಒಂತೆ ಪೊರ್ತ ಆಯಿ ಬೊಕ್ಕ ಒಂದು ಮಣ್ಣುಲಿ ಬೇಯೊಂದು ಬತ್ತಂಡು ತುಲೆ ಎತ್ತೆ ಬೊಕೊಂಜಿ ಫ್ರೆಂಡ್ಸ್ ಜಾಸ್ತಿ ಮಣ್ಣುಲಿನ ಈ ಮಸಾಲಗು ಜಾಸ್ತಿ ಬೇಯ್ಪೋ ಒಡ್ಚಿ ಒಂಜಿ ಮುಕ್ಕಾಲ್ ವಾಸಿ ಮಣ್ಣುಲಿ ಬೇಯ್ತಂಡೆ ಅವು ಅಪ್ಪಗ ನಮಕೊಂದು ಪಲ್ಯ ತುಂಬ ಸೂಪರ್ ಆದ್ ಬರ್ಪುಂಡು ಟೇಸ್ಟಿ ಆದ್ ಮಸ್ತ್ ಬೇಯ್ಪವರೆ ಪೋಡ್ಚಿ ಒಂಜಿ ಮುಕ್ಕಾಲ್ ವಾಸಿ ಬೇಯ್ತಂಡೆ ಅವು ತುಲೆ ಇತ್ತೆ ಇಂಚ ಮಲ್ತದ ಒಂದು ಬೇಯ್ದಿಜಿ ಅಂಚ ಕುಡಯಾನು ವರ ಮಗ್ತದ ದೀನಿ ಇತ್ತೆ ನಮ್ಮ ಪತ್ತು ಕುಡೊಂಜಿ ಒಂತೆ ಪೊಡ್ತು ತುಲೆ ಇತ್ತೆ ಕಲರ್ ಚೇಂಜ್ ಆತಂಡು ಇತ್ತೆ ನಮ್ಮ ಮಣ್ಣುಲಿ ಬೇಯ್ತದಂಡು ಬೋಡಾಂಡ ಒಂಜಿ ನಿಗುಲು ಕಟ್ ಮಲ್ತದ್ಲ ತೂವೊಲಿ ಬೇಯ್ತನಂದು ಕಲರ್ ತೂನಗನೆ ಗೊತ್ತಾಪುಂಡು ಬೇಯ್ತಂಡು. ಇತ್ತೆ ತುಲೆ ನಮ್ಮ ನೆಕ್ಸ್ಟ್ ಒಂದು ಮಸಾಲ ರೆಡಿ ಮಲ್ತಿತ್ತಿನ ಅವೇನು ಪಾಡ್ದು ಐಕ್ ಕ್ಲೀನ್ ಮಿಕ್ಸ್ ಮಲ್ಪುಗ ತುಲೆ ಈ ಪೊಡಿ ಅರೆಪ್ಪುನು ಪಾಡ್ದು ನಮ್ಮ ಇಂಚ ಮಿಕ್ಸ್ ಮಲ್ಪೊಡು. ಸೂಪರ್ ಆದ್ ತೋಜುಂಡು ಇಂಚನೆ ಮಿಕ್ಸ್ ಮಲ್ತೆ ಅವೇ ಪ್ಲೇಟಡ್ ಚೂರು ನೀರು ಪಾಡ್ದು ಅಂಚನೆ ಐಕ್ ಮಿಕ್ಸ್ ಮಲ್ತದು ಮುಚ್ಚಳ ಮುಚ್ಚಿದು ಒಂಜಿ 2 ನಿಮಿಷ ಬುಡ್ಪೆ ಮಸಾಲದೊಟ್ಟಿಗೆ ಮುಚ್ಚಳ ಮುಚ್ಚಿದು ಬುಡೋಡು ಒಂಜಿ 2 ನಿಮಿಷ ಸ್ಲೋ ಫ್ಲೇಮ್ಡ್. ತುಲೆ ಫ್ರೆಂಡ್ಸ್ ನಿಕ್ಲೆ ಪೂರಗಲೆಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿನಗಲೆ ಮಸ್ತ್ ಥ್ಯಾಂಕ್ಸ್. ಬೊಕ ಏರು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಗುಲು ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ ಎನ್ನ ಈ ರೆಸಿಪಿ ಎಂಚಾತನ ನಿಗಲೆಗ್ ಪಂಡ್ ಒಂಜಿ ಕಮೆಂಟ್ ಮಲ್ತದ್ಲ ಪನ್ಲೆ ಅಂಚನೆ ಒಂಜಿ ಲೈಕ್ ಕೊರ್ರೆ ನಿಗುಲು ಮರ ಪೊಡ್ಚಿ ಇತ್ತೆ ತುಲೆ ಯಾನೊಂದು ಮಣ್ಣುಲಿನ ಇಂಚನೆ ಮಿಕ್ಸ್ ಮಲ್ತದು ಒಂಜಿ 2 ನಿಮಿಷ ಮುಚ್ಚಳ ಪುಚ್ಚಿದು ಬುಡ್ಪೆ ಸ್ಲೋ ಫ್ಲೇಮ್ಡ್ ದೀಂಡ ಆಂಡ್ ಇಂಚ ಮುಚ್ಚಳ ಮುಚ್ಚಿದು ಒಂಜಿ ಸ್ಲೋ ಫ್ಲೇಮ್ಡ್ 2 ನಿಮಿಷ ದೀಲೆ ಯಾರು ನಮ್ಮ ಮಸಾಲ ಪಾಡ್ಯ ಐಕ್ ತುಲೆ ಫ್ರೆಂಡ್ಸ್ ಇತ್ತೆ ನಮ್ಮ ಗುದ್ದು ದಿನ ಮಣ್ಣುಲಿದ ಒಂಜಿ ಪಲ್ಯ ರೆಡಿ ಆಂಡ್ ಏತ್ ಶೋ ಕಾಣುತ್ತಲೆ ಒಂಜಿ ಟೊಮೆಟೊ ಸಾರದೊಟ್ಟು ಈ ಪಲ್ಯ ಇತ್ತಂಡಲ ಮಸ್ತ್ ಖುಷಿ ಆಪುಂಡು. ವೈಟ್ ರೈಸ್ ಆವಡ್ ಅತ್ತುಂಡ ಬಾಯ್ಲ್ಡ್ ರೈಸ್ ಆವಡ್ ಒವ್ವೇ ಒಂಜಿ ಒಣಸುಗಾವಡ್ ಒಂದು ಮಸ್ತ್ ಸೂಟ್ ಆಪುಂಡು. ಗಂಜಿಗಂತೂ ಪಂತಿನ ಒಂಜಿ ಪಲ್ಯ ಒಂದು ತುಲೆ ಸರ್ವ್ ಮಲ್ತೊಂದುಲ್ಲೆ ತುಲೆ ಇಂಚನೆ ನಮ್ಮ ನಿಗುಲೊರ ಖಂಡಿತ ಮಲ್ತದ ತೂಲೆ ನಿಗಲು ಖಂಡಿತ ಇಷ್ಟ ಆಪುಂಡು ಮಸ್ತ್ ಟೇಸ್ಟ್ಲ ಆಪುಂಡು ಒಂದು ಮಣ್ಣುಲಿದ ಪಲ್ಯ ತುಲೆ ಫ್ರೆಂಡ್ಸ್ ಏತ್ ಶೋಕ್ ಆತುಂಡು ನಿಗಲೆ ಪೂರ ಖುಷಿ ಆಂಡಂದು ಎನ್ನುವೆ ತುಲೆ ಯಾನ್ ಮೂಲೊಂದು ಸರ್ವ್ ಮಲ್ತದ ಒಂಜಿ ಪ್ಲೇಟಡ್ ದಿಯೆ ತುಲೆ ವಾವ್ ನೈಸ್ ತುಂಬ ಖುಷಿ ಆಪುಂಡು ತೂನಗನೆ ತಿನ್ಕ ಪಂದ ಆಪುಂಡು ಅಪಂಡ ನಿಗುಲು ದಾಯಗ ತಡ ಖಂಡಿತ ಅವರ ಟ್ರೈ ಮಲ್ಪಲೆ ನಿಗುಲು ಪೂರಗುಲ ಎನ್ನ ವೀಡಿಯೋ ತೂಯಿನೆಗ್ ನಿಗಲೆ ಪೂರಗಲೆ ಮಸ್ತ್ ಥ್ಯಾಂಕ್ ಯು.